ನಮಸ್ತೆ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಶಾಸ್ ವ್ಲಾಗ್ಸ್. ಫ್ರೆಂಡ್ಸ್, ಎಂಕ್ಲಿನಿ ಮೀನು ಹತ್ತಿರ ಬಿದ್ದಾಡೊಂದಿಲ್ಲ ಅವು ರಾತ್ರಿಗೆ ದಾಯಿ ಪಂಡ ಪಗೆಲಿಡಿ ದೊಂಬುಡು ಅಲ್ಪ ಮೀನು ಹತ್ತಿರ ಸಾಧ್ಯನೇ ಇದ್ದಿ ಅಂಚಾದ ಕಲ್ಲದ ಬೆಚ್ಚ ಬಕ್ಕ ಪೊಯ್ಯದ ಬೆಚ್ಚ ಖಂಡಿತವಲ್ಲ ಪಗೆಲ್ದು ಬಲ್ಲಿ ಮೀನು ಬತ್ತಾರೆ ಅಂಚಾದ ಎಂಕ್ಲು ಪೂರ ಇತ್ತೆ ಬೈಯಾಗಿ ರಾತ್ರಿಗೆ ಬಿದ್ದಾಡೊಂದಿಲ್ಲ ಎಂಚಿನ ಪೂರ ಮೀನು ತಿಕ್ಕೊಂಡು ಬಕ್ಕ ಮೀನುಗಳು ನಿಕ್ಲಿಗೆ ಪೂರ ತೋರಿಸುವವೆ ಎಂಚಿನ ಮೀನು ಸುದಿಟ್ಟು ಮೀನುಂಡು ಪಂಡು ಬೊಕ್ಕ ಎಂಚ ಪತ್ತುನ ಎಂಚ ಪೂರ ಕೆಲವು ಭಾರಿ ಖುಷಿ ಆಗುಂಡು ಮೀನು ಪತ್ತುನ ತಿನ್ಪುನಲ್ಲ ಹೆಚ್ಚಿಗೆ ಪತ್ತುನವೇ ಭಾರಿ ಖುಷಿ ಆಗುಂಡು ಎಂಕ್ಲ ಭಾರಿ ಖುಷಿ ಮಾತು ಜೋಕ್ಲು ಪೂರ ಮಸ್ತ್ ಜನ ಉಳ್ಳೇದು ಎಂಕ್ಲು ಪೂರ ಪಿದಾಡ್ದಿಲ್ಲ ಪೋಯ್ತುಕ ಏ ಓ ಜಾಗ್ರತೆ ರಡ್ಡ ಕೊರು ಸಮಟ್ಟೆ ಲೈಟ್ ಬೇಡ ಬ್ಯಾಟ್ರಿ ಮುಗಿದು ಎಂಕ ನಿನ್ನ ಕೈತಾಳ್ದೆ ಬಣ್ಣ ಹೆಂಗೆ ತೋಜುಂಡು ಅಂಚ ತೋಜುಂಡು ಲೈಟ್ ಎಲ್ಲೇ ಬರ್ತೈತನತ ಅವು ಪ್ರಯೋಜನ ಇದೆಯಾ ಈಗ ಪಾಯಿಂಟ್ ಇದ್ದೀವು ಅಂಚೇನು ಬಿಡ್ದತ್ತೀನಿ ಇದ್ರೆ ಏ ವಿಡಿಯೋಗೆ ತಿಕ್ಕೊಡಿಯಾ ಪುಡೇರ್ ನಾವು ಮೀನು ಪುಡೇರ್ನ ತೋಜೋಡು ಅಲ್ಪ ಸೈತೀನಿ వాడిట్టుండు కళ్ళు పొయ్యేదాడు ఇట్టుండు మాతెల్ల చెప్పచ్చు నీకు చెప్తే కలింకంటే తోచండి నేను ಮೊಬೈಲ್ ಲೈಟ್ ತೋಜು ತೋಜಿಲ್ಲ ಈ ಸರ್ತಿ ಮೀನು ಮತ್ತನ ಹೌದ್ಯಾ ಏ ಪೊಯ್ಯದ ಉಲಾಯಿ ಕಮ್ತದು ಪುಣತ ಐದೆಂಚ ಪಿಪ್ಪುಣೆ ಈರು ತರಕ್ಕೆ ಕಟ್ಲೆ ಲೈಟ್ ಓ ಕಟ್ಟಡ ತೋಜಂದು ತೋಜುಂಡು ಗಿಟ್ಟಗ ತೋಜಂದು ಮುಲ್ಪ ಮಿತ್ತು ಪಾಡು ಒಡೆ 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 ಅವತ್ತು ಮುಲ್ಪ ಮಲ್ಲ ಮೀನು ಸೈತೇನೆ ಎಂದು ಕಲಂಬುರಂದೆ ಮಾಡೋಣ ಬಾ ಕಾರ್ದ ಉಳ ಬಾಲ್ನ ಇವತ್ತು ಬಾ ನೆಕ್ಲೈಟ್ ಅಣ್ಬೆ ನೆಕ್ಲೈಟ್ ಅಡಿಗೆ ತರ್ಕುಳತ್ತು ಹೌದಾಯ್ತು ಬೂರ ತರು ಹತ್ತತ್ತಂದೆ ಮೂಳು ಅವು ಹತ್ತ ಅವನು ಗಡಿ ಒಂದು ಪೂಜೆ ಕಟ್ಟುಂಡು ಎನ್ನ ಕೈಟು ಕೊರ್ಪರ ಕಣ್ಣು ಕೊಡ್ಬೇಕು ಎನ್ನ ಕೈಟು ಕೊರ್ಪರ ಮಲ್ಲ ಆಯ್ತು ಅವಳು ಪಾಡ್ಯವ ಪೂಜೆ ಎಂಕ ಇದು ಎಂಕ ಹಂಚಿಕೊಂಡ ಕೊಲ್ಲೈಟ್ ತೂ ಜುಜ್ಜಿ ಮೂಲೆ ಸುಮಾರು ಉಂಡು ಮೂಲೆ ಸುಮಾರು ಉಂಡು ಅಂದೆ ಪೊಯ್ಯದೊಳಗೆ ಪೊಯ್ಯದೊಳ ಉಂಟಂದ್ರೆ ಮೂಲೊಂದು ಪನಿಗೆ ಮಲ್ಲ ಹೋಗ್ಗಂಡು ಅವು ತೋಜಿ ನಾವು ನಿಂಚೊಂಡಗೆ ಬಾಲ್ ಚೊಂಡಗೆ ಇಂದ ಇತ್ತೊಡಕು ಪೊಯ್ಯದ ಬಾಡ ಇಂದ ಇಂಚಂದ ಹೇಜ್ ಪುಣೆ ನಿಡಿ ಲೈಟ್ ಆಡ್ಲಿಗೆ ಎಷ್ಟು ವರ ಇಡಿ ಲೈಟ್ ಆಡ್ಲಿಗೆ ಈ ವಿಡಿಯೋಗೆ ಬಾಡದು ಮಾತ್ರ ಇಂದೇ ಹೋಗ್ಬೇವಳು ಅಂತ ಏನು ಮೂಲ ಮಲ್ಲ ಹೋಗೈತೆ ಎಂಕ ಇಲ್ಲಿಗೆ ಜೇರಿ ಸುಪ್ಪನೆ ಓಲೊಂದು ಮಿಕ್ಕ ತೋಜು ಪೊಯ್ಯದ ಅಡಿಕೆ ದಾರ ಇಂದ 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 ದಿಚ್ಚು ಅಬ್ಬ ಮಲ್ಲ ಚೂರು ಇಂದೇ ನೆಕ್ಕ ಮನೆ ಕೂಜೆ ಅಂದೆ ಪೊಯ್ಯದ ಅಡಿಟ್ಟು ಕಂತದು ಪುಂಡು ಎಂದ ಮೂಳೊಂಜಿ ಎಂದ ಇದು ಲೈಟ್ ಆಡ್ಲಿಗೆ ಇಂದ ಅಬ್ಬ ಇದು ಇರಲ್ಲ ಸ್ವಲ್ಪ ಬೇಜ್ ಬಿಡೋಳು ಇಲ್ಲ ಅವಳೆ ಮೂಳೆ ಬರ್ತದೆ ಅವಳು ಕುಂತಿಗೆ ಹೋಗ್ತದೆ ನಿಕ್ಲೇನು ಕೊಂಡ್ರೆ ಬಳ್ಳಿಂದ ಮೂಳು
ಗೊತ್ತಲ್ಲ ಇಂಕ್ಲೇನು ಅಂಚೆ ಕೊಂಡ್ರೆ ಎಟ್ಟಿ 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 ನಾವು ಇಂದ ನಾ മുട്ടയുടെ മുട്ട ഇതുകൊണ്ട് ലൈറ്റ് തോജുജി ലൈറ്റ് തേത് ಅಂಚತ್ತು ಸರಿ ಹೊತ್ತೀಯಾ ಪುಟ್ಟೋಳ ಅಂತ ತಿರ್ತದಿಲ್ಲ ನೀರು ಬೇಗ ಆಜು ಅಂದ್ರೆ ನೀರು ಪುಟ್ಟೋಳ ತಿರ್ತಿದ್ದೀರ ಪುಟ್ಟೋಳ ಆತೆ ಉದ್ದೋಳ ನಾವು ಗೊತ್ತಾಣ ಪುಟ್ಟೋಳ ತಿರ್ತಿರ್ಬಿಡ ತಿರ್ತೆ ಉಂಡು ತುಂಬ ಮಲ್ಲ ಪೂಜೆ ಉಂಟು ಕತ್ತಿ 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 ಬಡ್ಲಿ ಕತ್ತಿ ಬಡ್ಲಿ ಮಿತ್ತು ಮಿತ್ತು ಒಳ್ಳೆ ಮಿತ್ತು ಒಳ್ಳೆ ಮಿತ್ತು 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 ಉಡೇರ ಹೋಯ್ಬಾಡ ವಿಡಿಯೋ ಹೋಯ್ಬಾಡ ಉಡೇರ ಒಂದೇ ತಿರ್ತು ಪತ್ತು ಲೈಟ್ ಪತ್ತೆ ತಿರ್ತು ಪತ್ತು ಮಾರಾಯ ತೋಜಿನ ನಮ್ಮ ಅಲ್ಲ ಕೂಜಿ ಹಚ್ಚು ನೆಕ್ ಬುದಾರು ಕೂಜೆ ಕೂಜೆ ಇಂದುವೆ ಬುಳೆಂಡ ಎಂಚ ಫನ್ಪಣೆ ಅಬ್ರೋಣಿ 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 ಆಯ ಒಂಜಿ ವಿಡಿಯೋ ಎಲ್ಲ ಪಾಡು ಸರಿ ಹೊತ್ತಿಜಿ ಇಂದು ವಿಡಿಯೋಗು ಲೈಟ್ ಹೊತ್ತಿಜಿ ಚೂರು ಲೈಟ್ ಗಡಿ ಬಿಟ್ಟಿಟ್ಟು ಅಂತಲೇ ಓ ವಿಡಿಯೋಗು ಸಾನು ಬೂಡು ಪೂಜ ಯಾರು ಮುಖ ಬರಿ ಅದಕ್ಕೆ ಒಂದು ವಿಡಿಯೋ ಕಂಡು ನೀರಿಗೆ ಪಾಡು ನೀರು ಮಿತ್ತುಕೊಂಡು ಮಿತ್ತುಕೊಂಡು ಐಕ್ ಲೈಟ್ ಅಡಿಗೆ ಗೊತ್ತಾಯ್ತು ಆರೆಂಜ್ ಚೂರು ಜುಲತ ಅವು ಕಲಿಂಕದ ನಾನು ಕೋಲತೆ ಮೋನು ಮೀನು ತತ್ತು ಮೋನು ದ ಮಲ್ಲ ಬುದ್ಧಿ ಅಂದ ಇನ್ನ ಕಾಜು ವಿಡಿಯೋ ಅವು ಒಂದು ಬಾಲ್ದಿ ಅಡ್ಡ ಮಾಡು ಅದಲ್ಲೇ ಅವು ಕಲಂಬುರ ಕಲಂಬುರ ಇಂದ ಈ ಕಲದಿಟ್ಟು ಮೀನು ಉಂಡು ತುಲಾಗೆ ಏತ್ ಮೀನು ಉಂಡುಲ್ಲ ಅಂದ್ರೆ ಕಲಿಂಕದ ನೀರು ತೋಜಿ ಸರಿ ಎನ್ನ ಕಾರದ ಅಲ್ಪ ಉಂಡೇ ತುಲ ಅವು ತೋಜಿ ಅವು ಪೊಯ್ಯದಲ್ಲ ಆಯ್ತಾನ ಗ್ಯಾರಂಟಿ ಆಯ್ತು ಒಂಚೂರು ಅಂದ ತಂದು ಜನ ಆಯ್ತು ಪೊಯ್ಯದ ಉಲ್ಲ ಕಮ್ತದುಂಡದ ಬತ್ತು ಬತ್ತು ಯಾವತ್ತಲ್ಲ ಆಯ್ತಾ ಮೀನು ಮೋಹನ ನನ್ನ ಕೊರಲ ಇಟ್ಟತ್ತಿಗೆ ಸುಸುದೇ ಕೊಂತಿನವರ ತೋಯಿಸುವಾಗ ಸುದೇ ಕೊಂತಿಡ್ಡೆ ಉದ್ದುಂಡು ಸರಿ ಜಾರುಂಡು ಎತ್ತು ಮೊಳ್ಳೆ ಉಂಡದೊಂದು ಲೈಟ್ ಲೈಟ್ ಅದ ಪೋಲಿ ಬಲ್ಲ ನಿಕ್ಲಿ
ಓಪನೆ ತಿರ್ತು ಓಪನೆ ಎದುರು ಹೊತ್ತಿಗೆ ಎಂತು ಕಲೆಂಕಾಂತನ ಗೊತ್ತಾ ಒಂದು ಮಾರು ಕೆಜಿ ಆಡ್ದಾರತ್ತಾ ತಿರ್ತು ಪಯ್ಯ ಮಾಡ್ದಾರ ಅಂದು ಜೋಕ್ಲೆಗೆ ಮೈನು ಹತ್ರ ಮರಲ ಜಾಸ್ತಿ ಅದ ಎಂಕ್ വീഡിയോలో లైట్ ಇಲ್ಲ ఎన్న మొబైల్ ఆపుజి లైట్ అండ వీడియో ఆపుజి వీడియో అండ లైట్ ఆపుజి ಬಾಲ್ದ ಬಿಡಾಯಿ ಪಾಡ್ಲೆ ಪೊಯ್ಯಲ್ಲ ಒಟ್ಟು ಅಡಕ್ಕುನ ಬೇಲೆದ್ದಿ ಬುಕ್ಕ ಜಪ್ಪಲೆ ಲೈಟ್ ಗೊತ್ತು ಮೂನಾಡಿ ತೋಜಿ ಈಗ ಈ ಮೈಕ್ ಗೊತ್ತಲ್ಲ ಈ ಮೈಕ್ ಮುಂಚೆ ಗೊತ್ತಲ್ಲ ಅಜ್ಜರ ಏನಂತೀರ ಬೀಡಿದ ಸುದ್ದಲ್ಲ ಪಾಡ್ಬ ನಿಕ್ಲದ ಈತ ಅಂತ ಪೆಜ್ಜರತ್ತ ಈತ್ നിക്കലന കാറ് ചൂറ് ചൂറ് തോച്ചിടാ വീഡിയോಡು ಅಂದದ ಕತ್ತಲದ ವಿಡಿಯೋ ಮಾಡ ಒಂದು ಕಣ್ಣು ಮಾತ್ರ ತೋಜನ ತೋಜುಜಿ ಅವು ವಿಡಿಯೋ ಪತ್ತೆರೆ ಬುಟ್ಟು ಜೇರ್ಬೇಕು ಇಂದೆ ಇಂದೆ ವಿಡಿಯೋಗೆ ಎನ್ನೊಂಜಿ ಕೈ ತೋಚ್ಪಲೆಗೆ ನನಗೆ ಇಂದು ಕೈಟೆ ಪತ್ತನ ಒಂಜಿ ಇಂದು ತೋಚ್ಪೋಡತ್ತ ಇಂದೆ ವಿಡಿಯೋಗೆಲ್ಲ ಇಟ್ಟಾತ್ಲೆ ಇದನ್ನಂತ ತೋಜುನೆ ಹಾಂ ಅಕ್ಕ ಅವು ಬುಕ್ಕ ಅವು ಎಲ್ಲ ಹಿಜನ ಇತ್ತಕ್ಕೆ ಇಂದು ಪೂಜೆ ಹೊತ್ತು ನೆಂಚ ಫುಲ್ ಐಜ ಕಷ್ಟ ಯಾನೆನ್ನ ಮೊಬೈಲ್ದಲ್ಲ ಇಟ್ಟಿದ್ದು ಬತ್ತೆ ಹೊತ್ತುಂಡ ಮೊಬೈಲ್ದಲ್ಲ ಇಟ್ಟಿದ್ದು ಎಂಕ ಊರು ಅಡ್ಲ ಆಪುಜಿಂದು ವಿಡಿಯೋ ಎಲ್ಲ ಮೊಬೈಲ್ದಲ್ಲ ಇಟ್ಲ ಆನ್ ಆಪುಜು ಪಾಡು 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 ಅಬ್ರೋನಿ ನಾವು ಮೀನಿಗೆ ತಾರ ಇಲ್ಲ ಕಂಡದ ತಾರ ಹಂಚಿಕೊಳ್ಳದ ಹಾಗೆ ಪಾಲು ಹಿಡಿದೊರಿಪುಡಿ ಪಾಲು ಹಿಡಿದೊರಿಪುಡು ಒಂದ್ಸರಿ ಓ ಧರಾಲಿಗಿದ್ದೀನತ ಮೀನು ಅವು ಕುಡಿಯೋಣ ತಕ ಮಲ್ಲೇನು ಮಿತ್ತು ಅಡುಗೆ ಆ ಮಲ್ಲ ಮಲ್ಲ ಉಂಡತ್ತ ಇನ್ನು ಮೇಲೆ ಅಡುಗೆ ಆರು ಬರ್ರಿ ಮತ್ತು ಅಬ್ರೋಣ್ಣೆ ಹೆಂಚಿನ ಉಂಡತ್ತ ಇನ್ನು ಮಿತ್ತು ಅಡುಗೆ ಕಾಲದ ಮಿತ್ತು ಅಡುಗೆ
ವಟ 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 ಅಂದ್ರೆ ಅಷ್ಟುಂಟು ಎತ್ತಿ ಈ ಡೆಂಚಿ ದಾರಗಳು ഉണ്ട് ಮೂಜೆನಾ ಇಂದೇ ಮೂಲ ಇಂದೇ ಹಾಂ ನಾನೊಂಜುಂಡು ನಾನೊಂಜಿ ನನ್ನ ಮೂರಡನ್ನ ಬೇಲೆ ಉಂಡು ಅದ ಬಾರಿ ರುಚಿ ಆಯ್ತಾ ಈ ಮೀನು ಕೂಜೆ ಅಬ್ರೋಣಿ ಕಲ್ಮುರದ್ದು വീഡിയോ ആവുന്നുണ്ട് അബ്രോണി ഇന്ന് മണക്കണ എനിക്ക് മാത്രം സൂചിച്ചു സരി ಕಂಕಣ ಎಂಡ ಕಪ್ಪೋಜು ನಿಕ್ಕೆ ಲೈಟ್ ಹೊಡಿಗೆ ಎಡ್ಡೆ ಸೋಕಲ್ಲ ಇದು ಮೀನೆ എനിക്ക് മാത്രം സൂചിച്ചു പൊയ്യലുണ്ട് ಅಂದೆ ನಾನಂದು ಕಿಜಾನ್ ಅವೇ ಕಿಜಾನ್ ಮಲ್ಲ ಕಿಜಾನ್ ഇത് ഹിജാണ് കറുത്ത് ಕಪ್ಪು ಉಂಡು ಏ ಇಂದು ಮಡಿ ಉಂಡದೆ ಸೋಕುಂಡ ತಂದು ಪೊಡಸು ಜನ ಮೀನ ತಂದು ಅಬ್ರೋಣಿ ಪೊಡಸು ಕಮ್ಮಿ ಇಂದು ಬಾ ನೆತ್ತಲ ಇದು ಅಬ್ರೋಣಿ ಆಪಣೆ ಆತಿ ಆರೆ ಆತನೆ ಆತಿ ಅಬ್ರೋಣಿ ಆರೆ ಆತನೆ ಆತಿ నువ్వు 10 కూజ చికెన్ అని చెడ్డే ಅಂದಂದು ನಾ ದೆಕ್ಕದನ ಬೊಳಂತಾರ ತಲೆ ಕಾಬುಜ ಬೊಳ್ಳೆನ ಇಂದು ಮೋಹನ ರಾಯ್ತು ಗೊತ್ತುಂಡ ಇಂದು ಕಟ್ಟದ ನೀರ್ದ ನಮ್ಮ ವಿಡಿಯೋ ಅಂತ ಇತ್ತ ಅಪ್ಪಗ ಒಂಜಿ ಕಮೆಂಟ್ ಬಂತೀರಿ ಮೀನು ಹೊತ್ತನಗಳ ವಿಡಿಯೋ ಅಂತ ಹೊರಡು ಹಾಂ ಅಂಚೊಂಜಿ ವಿಡಿಯೋ ಅಂತಾನೆ